తెదిర్పునగ విధిత బిరెలిడి నలిపు గుంబెలు బదకెదంకద పర్దెదిర్పునగ విధిత బిరెలిడి నలిపు గుంబెలు వృత్త సంబంధుడు సారజనకులు ఒరును పగపు వెరి యానయను నంపి స్వార్థ పుట్టది పరమాత్మే గుప్పున ನಮಸ್ಕಾರ. ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಾಂಧವರಿಗೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ. ಒರಿಯ ಕಲಾವಿದೆ ನಿಕಲ ಎದುರುಡು ಬತ್ತದ ಒಂಜಿ ಪ್ರತಿಭಾ ಪ್ರದರ್ಶನ ಮಲ್ಪಡ ಬಂದಾಂಡ ಒಂಜಿ ನಾಟಕನ ಮಲ್ಪಡ ಬಂದಾಂಡ ಐಕ್ ಆಯನ ಬದುಕನೆ ಕುರ್ದುಪೆ ಪನ್ಪಿನವು ನಮಕ್ ಮಾತ ಗೊತ್ತುಪ್ಪನಂಚಿನ ವಿಚಾರ. ಆಯನ ಒಳಡೆ ಏತೆ ಬೇನೆ ಎತ್ತನಲ್ಲ, ಆಯನ ಒಳಡೆ ಏತೆ ದುಃಖ ಇತ್ತನಲ್ಲ, ಅವೇನ ಮಾತ ನಿಂಗದು ಎದುರುಡುಪ್ಪನಂಚಿನ ಪ್ರೇಕ್ಷಕರನ ಮನಸ್ಸಿಗೂ ಖುಷಿ ಕೊರಡು ಪನ್ಪಿನಂಚಿನ ಆ ಪ್ರಯತ್ನ ನಮಕ್ ಮಾತೆರೆಗಳ ಗೊತ್ತುಂಡು. ಆಂಡ ಒಂದೇ ಕಲಾವಿದನ ಈ ಒಂಜಿ ತ್ಯಾಗದ ಒಟ್ಟಿಗೆ ಆಯನ ಕುಟುಂಬದ ಮಲ್ಪನಂಚಿನ ತ್ಯಾಗದ ಆ ಒಂಜಿ ಪ್ರಮಾಣ ಬಹುಶಃ ನಮಕ್ ಇರೆಗ್ಲ ಆತು ಸುಲಭಡು ಅಂದಾಜಾಯರ ಸಾಧ್ಯ. ಕಲಾವಿದನ ಬೊಡೆದಿ ಕಲಾವಿದೆ ಆಯನ ಕಲಾ ಕಾರ್ಯಕ್ರಮನು ಕೊನೊಂದಿತ್ತಿಲಕನೆ ಸಂಸಾರನ್ನು ನಿರ್ವಹಣೆ ಮಲ್ಪುವಲು ಆಯಗ ಬೆರಿ ಸಹಾಯದ ಉಪ್ಪುವಲು ಅಲ್ಲ ತ್ಯಾಗ ಒಂಜಿ ಕಡೆ ಬಂದಾಂಡ ಬಯ್ಯಗಲಕ್ಕದ ಪೋಪಿನಂಚಿನ ಅಮ್ಮೇರು ಪಿರ ಪುಲೆಕಾಂಡೆ ಬನ್ನಾಗ ಜೆತ್ತುದುಪ್ಪೇರು ಜೋಕುಲು ಶಾಲೆಗೆ ಪೋಪೇರು ಅಮ್ಮೇರನೊಟ್ಟಿಗೆ ಉಪ್ಪುನಂಚಿನ ಅವಕಾಶ ಕಲಾವಿದನ ಜೋಕ್ಲೆಗೆ ಮಸ್ತ್ ಕಮ್ಮಿ ಇಪ್ಪುಂಡು. ಒಂದು ಮಾತ ತ್ಯಾಗ ಸಂಸಾರದಕ್ಕಲು ಮಲ್ಪುನಂಚಿನ ತ್ಯಾಗ. ಒಂಜು ವೇಳೆ ಕಲಾವಿದಾಗ ಆಯನ ಕಲಾ ಪ್ರದರ್ಶನಗೂ ಬೋಡಿತ್ತಿನಂಚಿನ ಈ ತ್ಯಾಗನು ಈಜನ ಈ ರೀತಿದ ಒಂಜಿ ಸಹಕಾರನು ಕೊರ್ಪಿನಂಚಿನ ಕುಟುಂಬ ತಿಕ್ಕಂದೆ ಪೋಂಡ ಆ ಎಂಚ ಪ್ರದರ್ಶನ ಮಲ್ಪುನು. ಈ ಪ್ರಶ್ನೆಗೆ ಇನಿತ ಸಂಚಿಕೆಡು ಉತ್ತರ ತಿಕ್ಕುಣ ಪಣದು ತೂಕ ಬಂದುಲೆ ನಿಖಿಲು ತೂವೊಂದು ಪುನವು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ನಮ್ಮ ಟಿವಿದ ಹೊಸ ಲೇಸು ಹೊಸ ಪಂಥದ ಈ ಕಾರ್ಯಕ್ರಮಗೂ ಬಲ ಕೊರ್ತಿ ನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ನಡತೊಂದು ಪುನಂಚಿನ ಲೇಸು ಈ ಬಿಗಿತ್ತ ಪಂತೋಡು ಬರ್ಪಿನಂಚಿನ ಕಲಾ ತಂಡದ ಪ್ರದರ್ಶನದ ಆ ಗುಣಮಟ್ಟ ಎಂಚೊಂಡು ಅವೇನು ಅಜತ್ತದು ತೂಂಕುದು ತೀರ್ಪು ಕೊರ್ಪಿನಂಚಿನ ಮಾಮಲ್ಲ ಪ್ರತಿಭಾವಂತರು ನಮ್ಮೊಟ್ಟಿಗುಳ್ಳೇರು ಮೊಕ್ಕಲು ಇರುವೆರ್ಲ ನಮ್ಮ ತುಳು ರಂಗಭೂಮಿಗೂ ಅಂಚನೆ ತುಳು ಚಿತ್ರರಂಗಗೂ ಮಲ್ಲ ಕೊಡುಗೆ ಕೊಡ್ತಿನ ಬಿರ್ಸಾತಿಗದಕಲು ಇರುವೆರೆಲ್ನ ಸ್ವಾಗತ ಮಂತಂದುಲ್ಲ ಎನ್ನೊಟ್ಟಿಗೆಲ್ಲೇರು ಅಭಿಮಾನಿಲನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅಂಚನೆ ನಮ್ಮ ಮೋಕೆದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ಇರುವೆರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಸಂಚಿಕೆದ ಪ್ರದರ್ಶನಗೂ ತಯಾರಾದುಲೆರು ಹರಿಣಿ ಕಲಾವಿದರು BC ರೋಡ್. ಕಟ್ಟಕ ಮೇಲು ಬೀಡಿ ಆಡದೆ ಒಂದ್ಸಲ ಬೀಡಿ ಆಡು ಮಜೂರಿ 300 ರೂಪಾಯಿ ತಿಕ್ಕೊಂಡು 50 ರೂಪಾಯಿ ಇದಿಲ್ಲ 300 ರೂಪಾಯಿ ಎಂಕು ಬೇಲೆ ಇಜ್ಜಿ ನಿಂಗೆ ಕಾಸ್ಟ್ಲೇಜ್ ಗೊತ್ತಾಡ ಒಂದ್ಸಲ ಅತ್ತ ಈತ ಈ ಬೀಡಿ ಕಟ್ನತ್ತದೆ ಯಾನ್ಕೇನು ಬೀಡಿ ಕಟ್ನತ್ತದೆ ಎಂಜ ಬರೆಪುನ್ ಎಂಜ ಬರೆಪುನ ಕತೆ ಬರೆಪುನ್ ಪಪ್ಪ ಓ ಕತೆ ಬರೆಪುನ್ ಅವ ಎನ್ನ ಮಗಲ್ ನೇತ್ರ ಕತೆ ಬರೆಯಂದಿಲ್ಲ ಮಾತಾಡಲ್ಲ ಬಲೆ ಎನ್ನ ಮಗಲ್ ನೇತ್ರ ಕತೆ ಬರೆಯಂದಿಲ್ಲ ನದಿ ಕತೆ ಬರೆದಾದ ಅವನದಲ್ಲ ಪಪ್ಪ ಕತೆ ಬರೆದು ಮಲ್ಲ ಜನ ಹುಡುಕಂತ ಆಸೆ ಪಪ್ಪ ಎಂಕ ತ್ರಿವೇಣಿ ವೈದೇಹಿ ಎಂಕೆ ಇಂದಿರಾ ಮುಕುಲ ಕಪೂರ ಮಲ್ಲ ಕಾದಂಬರಿಗಾರ್ತಿ ಹುಡುಪಂದ ಎಂಕಲ ಆಸೆ ಪಪ್ಪ ಅಂದ ವೈದೇಹಿ ಇಲಕ ಎಂಕೆ ಇಂದಿರಾ ಇಲಕ ತ್ರಿವೇಣಿ ಇಲಕ ಅವಡೊಂದು ಆಸೆಯನ್ನ ಅಂದೇ ಬಂಗಾರು ಮಂಡ್ಯ ಸಮಾಧಾಂತಿ ನಾಲ್ ನಾ ಕೈತಲಿಲ್ಲದ ಕುಸುಮ ಗಿರಿಜ ವಾರಿಜ ಅಕ್ಕಲ ಕಾಲ ದಿನಕ್ಕೂ 5 ಸಾವಿರ ಬೀಡಿ ಕಟ್ಬೇರಕ್ಕಳು ಗೊತ್ತಾಂಡ ಕತೆ ನಿಕ್ಕು ನುಪ್ಪು ಕೊಡ್ಬಿಡದೆ ಕತೆ ನುಪ್ಪು ಕೊಡ್ಬಿಡದೆ ಕತೆ ಬರೆದ ಬಿಲ್ಡಿಂಗ್ ಪಾಡ್ರಂಡ ನಿಕ್ಕು ಕಟ ಬಿರಿಕಟ್ಟು ಬೀಡಿ ಕಟ್ಟುಡು ಕೊರಂಟದ ಕಂಪನಿ ಹೋಡು ನಿನ್ನ ಅಂಬೆಯನ್ನು ಸಾಕೋಡು ಕಟ್ ಕಟ್ಟು ದೀಪತ್ತು ಕಟ್ ಕುಲ್ಲ
ಜಕ್ಕೆಳ್ಳು ಸೂಪ್ ದಿಲ್ಲ ಜಕ್ಕೆಳ್ಳು ಸೂಪ್ ದಿಲ್ಲ ಪೆನ್ನಲ್ನ ಬುಕ್ಕಲ್ನ ದಕ್ಕು ಪೆನ್ನಲ್ನ ಬುಕ್ಕಲ್ನ ದಕ್ಕು ಪಣ್ಯ ತಾನೆ ಪೆನ್ನೆಲ್ಲ ಬುಕ್ಕಲ್ಲ ದಕ್ಕುನೆ ಪಪ್ಪ ಯಾನಿಲ್ಲಿ ಒಪ್ಪುನಾಗ ಎನ್ನ ಅಕ್ಷರಾಭ್ಯಾಸಕ್ಕೆ ಬೋಡಾದು ಇರ ನನ್ನ ಕಟೀಲ್ಗೆಲ್ಲ ತಂದು போತಾರ ಪಪ್ಪ ದುವೇ ಕೈ ಪತ್ತದು ಈ ಪಂದು ಅವ ಏತ್ ಮೋಕೆಡ್ ಬರೆ ಪದರ್ ಪಪ್ಪ ಇರು ಅಪ್ಪಗೆಂಡ ಏತ್ ಮೋಕಿತನ್ ಪಪ್ಪ ಇರ ಆ ಮೋಕಿತ್ತೆ ಓಡಿ ಬೋಡ್ ಪಪ್ಪ ಯಾನೊಂದು ಕತೆ ಬರೆದೆ ಪಪ್ಪ ಪನಿ ಬರ್ಸ ಪಂಡದ ಭಾರಿ ಶೋಕದ ಕತೆ ಬರೆದೆ ಪಪ್ಪ ಅವೇನು ರಾಜ ಮಟ್ಟಗ್ಲ ಕಡಪದೆ ಪಪ್ಪ ತೂಲೆ ಬೋಡಂಡ ಐಕೆ ಅವಾರ್ಡ್ಲ ಬರ್ಪುನ್ ಪಪ್ಪ ನಮ್ಮ ಉಂಡತೆ ಮಲ್ಲ ಜನಾಪ ಪಪ್ಪ ನಮ್ಮ ಮಲ್ಲ ಜನಾಪ ನಿನ್ನ ಬೋಕರ್ ತುಕ್ಕ ಹಿಂಗ್ ಬೊಡ್ಚಿ ನಿನ್ನ ಬೇಲೆ ಎಂಜಿನ ಬೀಡಿ ಕಟ್ಟು ಬೀಡಿ ಕಟ್ಟು ಕತೆ ಬರೆಪ ಪಪ್ಪ ಓ ಕತೆ ಬರೆಪ ಪಪ್ಪ ಚದಿಯದೆ ಒಂಜಿ ಕತೆ ಅರ್ಥಡುಂಡು ಪಪ್ಪ ಅವರದಾದ ಯಾನ ಬೀಡಿ ಕಟ್ಟ ಪಪ್ಪ ನಿನ್ನ ಚದಿಯದೆ ನಿನ್ನ ಅಮ್ಮೆರಡನೆ ಚದಿಯದೆ ನಿನ್ನ ಚದಿಯದೆ ನಾಯಿ ನಾಯಿಂದು ಪನಚು ಪಪ್ಪ ನಮ್ಮ ಎಂಕ ಹೊರಲ ನಾಯಿಂದು ಪಟ್ಟಿಜರ್ ಪಪ್ಪ ಯಾನೆರ ಮಗಲತೆ ಪಪ್ಪ ನಾಯಿಂದು ದಾಯ ಬಂದ್ಬಿಟ್ಟು ಪಪ್ಪ ದೀಪತ್ತೆ ಕೆಪ್ತಾಂಡೆಗೆ ನಿನ್ನು ನೀ ಅಪ್ಪೆನ ಸುದ್ದಿ ತೆಪ್ಪಚ್ಚಿ ಈ ಪುಟ್ಟಿ ಪಕ್ಕ ನಿನ್ನ ಅಪ್ಪೆಗೆ ಸೀಕ್ ಬರ್ತೀನಿ ನಾನೇ ಕ್ಲಾಸ್ ಇತ್ತೆ ನಾನೇ ಕ್ಲಾಸ್ ನಿನ್ನ ಅಪ್ಪೆ ತೀರ್ಪೋಯಲ್ಲ ನಾನು ನೆಮ್ಮದಿ ನಂಜಿ ಓಡ್ದೊಂಜಿ ಕಂಪೌಂಡ್ ಏನು ಬೆಂದಿತ್ತೆ ಕಾರ್ಖಾನೆಡು ಆ ಬೇಲೆ ಎಲ್ಲ ಕಳೆಯಂಡೆ ಏರೆಡ್ದ ಹತ್ರ ನಿನ್ನರ್ಧ ಹತ್ರ ಕೊಟ್ಟದಿ ಕೊಟ್ಟ ಇಲ್ಲ ಮಿತ್ರ ಇಲ್ಲದ ಕಟ್ಟು ಜನ ಬೀಡಿ ಕೊಟ್ಟು ಜನ ಕಟ್ಟು ಜನ ಬೀಡಿ ಕಟ್ಟು ಜನ ಕಟ್ಟೋಣ ಕಡ ಕುಲ್ಲು ಒನೆ ತೇರ್ ತೂಪಲಾಲು ನೀನ ಕತೆ ತೂಪ ಐ ಸಬಾಸ್ ಎಂಜ ಕತೆ ಎಂಜ ಮುಂಜಾನೆ ಮಂಜೂರ್ ನಿನ್ನ ಅಮ್ಮೆನಾ ಸಬೆ ಕಡಲ ತೀರ ಬೋರ್ಗರೇರು ಕತ್ತಲೆ ಕೋಣೆಯಲ್ಲಿ ಹುಡುಗಿ ಕೂಗುತ್ತಿರುವ ಸಮಯ ಸಬಾಸ್ ಸಾವುದ ಸಮಯ ಈ ಕಾಲದಾಗ ಕಟ್ಟ ಕಾಕಾಜಿ ಪಾರಿಪೋಚಿ ಪಪ್ಪ ಅವಿನ ದಾಯ ಪಪ್ಪ ಇರ್ ಪಾರಿಪುನು ಪ್ರತಿ ಒಂಜಿ ಕಾಕಾಜಿ ಅವ್ ಶಾರದ ಬದನ ನಾಲೈ ಪಪ್ಪ ಅವಿ ದಾಯ ಪಪ್ಪ ಇರ್ ಪಾರಿಪುನು ಅವಿನ ಕನ ಪಪ್ಪ ಅಮ್ಮೆರಿಗೆ ಎದುರು ಪಾತ್ರ ಜಾಗ್ರತೆ ಬರಲ್ಲ ಕಟ್ಲ ಬೀಡಿ ಕಟ್ಲ ಅದೇ ಬರ ಬೀಡಿ ಕಟ್ಲ ಕಟ್ಟ ಬೀಡಿ ಅದೇ ಬರೆ ಪಲ್ಲಿ ಅದೇ ಬರೆ ಪಲ್ಲಿ ಬಲೋ ಅದೇ ತಪ್ಪು ಒಪ್ಪು ಬಲಣ್ಣ ಬಲೆ ನಮಸ್ತೆ ಬಲಿ ಏರಣ್ಣ ಇರು ಎನ್ನ ಬುಧರ್ ಮಂಜುನಾಥ್ ಬಂದಿದ್ದೆ ಓಹೋ ನಾನು ಶಾಲೆದ ಮಾಸ್ಟರ್ ಶಾಲೆದ ಮಾಸ್ಟ್ರೇ ನಾನು ಕಾನೇಶ್ ಮರಿತ ಲೆಕ್ಕದ ಪೆರ ಬೈದಿ ಗಾನೇಶ್ ಮಾಡಿದ ಲೆಕ್ಕದ ಪೆರ ಬೈದಿನಿ ಕುಲ್ಲಣ್ಣ ಮಾಸ್ಟರ್ ಕುಲ್ಲು ಓ ಬರ್ಚಿ ಕಾರ್ಮಿತ ಪಾಟ್ನ ಬರ್ಚಿ ಎನ್ನ ಇಲ್ಲದ ಯಜಮಾನೆ ಯಾನ್ ಕಾರ್ತೀರ್ಥ ಪಾಟ್ಲಿ ಮಾಸ್ಟ್ರೇ ಸರಿ ಈಗಲ ಲೇತ್ ಜನ ಉಲ್ಲಾರು ಎರಡು ಜನ ಈರ ಬುಧರ್ದಾದೆ ಎನ್ನ ಬದಾರ ಬಾಲಕೃಷ್ಣ ಎಂದು ಊರುಡು ಮಾತೆಲ್ಲ ಕುಡಿ ಬಾಲು ಒಂದು ಲೆಪ್ಪುವೇರು ಎಂಗ್ಲೆ ಕುಡಿ ಬೊಡ್ಚಿ ಕಾಲಿ ಬಾಲಕೃಷ್ಣ ಯಾವ್ ಇರ್ನ ಕಾಮಿಡಿಯಾ ಕಾಮಿಡಿ ಟ್ರಾಜಿಡಿ ನೀರ ಮಗಲೇ ಬಕ್ಕೆಂಚಿನ ಇರಗೆ ಬೊಡಿದಿಲ್ಲಕ ತೋಜಿನ ಮೇಲೆ ಸರಜರು ಮರ್ಯಾದೆ ಕೊಡ್ತು ಬಾತೀರ ಸರ್ ಯಾನು ಶಾಲೆದ ಮಾಸ್ಟರ್ ಎನ್ನ ಕರ್ತವ್ಯದಾದವನ್ನ ಐನು ಮಲ್ಪರ ಬೈದಿನಿ ನಾನು ಈರ ಮಗಲೇವು ಮಗಲ್ ಬಲೆ ಈರ ಪುದರ್ದಾದ ಬಲೆ ನೇತ್ರ ನೇತ್ರ ಗುಡ್ ನೇಮ್ ಗುಡ್ ನೇಮ್ ಬ್ರಾಕೆಟ್ ಬರೆ ಪರ ಸರ್ ಪ್ಲೀಸ್ ಟೈಮ್ ಅಂತ ಪಾತ್ರ ಇಚ್ಚಿ ಸರ್ ಯಾನು ಈರ ಮಗಲ ಪಾತ್ರ ಇಲ್ಲತ್ತೆ ಬಲೆ ಈರ್ ಕಲ್ತೊಂದುಲ್ಲ ರೇ ಕಲ್ಪನದಾಲಜ್ಜಿ ಅಲ್ಲ ನಾನು ಮಲ್ಲ ಸಾಲೆಡ್ ಬುಡ್ಪಾದ್ಯಾನ್ ಕಲ್ಪೆರೆ ಬುಡದಾಲಜ್ಜಿ ಕಲ್ತದೇರೆ ಉದ್ದಾರ ಅನ್ಪೆರೆ ಬೀಡಿ ಕಟ್ನಿ ಕೋರಟದ ಕಂಪನಿ ಬದ್ವೇನ್ ಪುಟ್ಬಗೆ ನಾನು ಸಾಕು ಕಲ್ಪೆರಜ್ಜಿ ಕಟ್ಟದೆ ಬೀಡಿ ಕಟ್ ಸರ್ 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 ಯಾನ್ ಚೂರು ಪಾತ್ರ ಇಲ್ಲತ್ತೆ ಸರ್ ಬಲೆ ಈರ ಅಮ್ಮನ ಬುದಾರಿ ಲಕ್ಷ್ಮಿ ಲಕ್ಷ್ಮಿ ಆರು ಒಳ್ಳೆ ರೀ
ಇಜ್ಜಲು ಎನ್ನ ಬೊಡೆಜಿ ಲಕ್ಷ್ಮಿ ಇಜ್ಜಲು ಮಾಸ್ಟ್ರೆ ಏಪ ಮಾಲ್ ಪುಟ್ಟಿಯಲ್ಲ ಎನ್ನ ಬೊಡೆಜಿಗೆ ಸೀಕು ಶುರುವಾಯಿನಿ ನಾಲ್ನೇ ಗ್ಲಾಸ್ ಇತ್ತಲ್ಲ ಎನ್ನ ಬೊಡೆಜಿ ತೀರ್ಪಾಯಲ್ಲ ಓಡ್ದ ಕಾರ್ಖಾನೆ ಮೇಲೆ ಒಂತೇನೆ ಎನ್ನ ಬೇಲೆ ಎಲ್ಲ ಪುಣ್ ಕೊಟ್ಟ ದರಿದ್ರ ಇಲ್ಲಾಗ ಎನ್ನ ಮಗಲು ನೇತ್ರ ಬರೆಯರತಿ ಬ್ರಾಕೆಟ್ ಇಟ್ಟು ದರಿದ್ರ ಅಂದ್ ಬರೀ ಸರ್ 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 ದಯಮಾಡಿ ಅಂಚ ಪೊನೊಚ್ಚು ಸರ್ ಅವಿರ ಮಗಲು ಅಲ್ಲೇನು ತೂಣಗ ಆಲ್ರೆಡಿ ಪ್ರತಿಭೆನ್ನು ತೋಜುನು ಸರ್ ఆయన బుళెప్పల సార్ ఒక్కడ కెరోచీరు దేవో ఈ మాస్టర్ ఇరు వైక్ వైద్యుని ఎక్కిరు కానేష్ మరి గతే అంద లెక్కదే దాండతే అంద సార్ పొలిసిద పొలి పొలి అంచత్ సార్ ఆ బాలని బుళెప్పల సార్ పోపರ ಇಜ್ಜರ ಮಾಸ್ಟ್ರೆ ಸರ್ ಅಲ್ನ ಕಲೆನ ಕೆರೋಚಿ ಸರ್ ಪ್ಲೀಸ್ ಸರ್ ಇದಕ್ಕೆ ನಾನು ಕೆಕ್ಕಿಲ್ ಕೈ ಪಾಟ್ ನೂಕ್ ನೆಡ್ ದುಂಬು ಸೀದಾ ಪೋಡ್ ಮುಲ್ ಪಾಟ್ పోపರ ಇಜ್ಜರ ಇದು పోపే సార్ ಆಂಡಲ್ ಒಂಜಿ ಸರ್ ಇರ್ పోపರ ಇಜ್ಜರ ಗೇಟ್ ಓಪನ್ ಉಂಡು ಸೀದಾ ಪೋಲೆ ಮಾಸ್ಟ್ರೆ సరే దానే ఈడొంజి కేంటెత్తు సరే దానే కెల్లి ಈ ಊಡೊಂಜಿ ಭಾರಿ ಮಲ್ಲ ಕತೆ ಬರೆಪನಾಲು ಉಳ್ಳಲ್ಗೆ ಅಲ್ಲ ಕಾವ್ಯ ನಮ್ಮ ಲಹಾರಿ ಪಂಡಿತ್ ಯಾನ ಅಲ್ಲ ಅಭಿಮಾನಿ ಸರ್ ಅಲ್ಲಿ ನಾಡೊಂದಿಲ್ಲ ಸರ್ ಅಲ್ಲ ಒಂಜಿ ಇಲ್ಲಿ ತಿಕ್ಕಂಡಾರು ಸರ್ ಎನ್ನ ಜನ್ಮ ಸಾರ್ಥಕ ಆಪುನು ಸರ್ ಎನ್ನ ಇಲ್ಲ ಆಳನೆ ಸುದ್ದಿ ಸರ್ ಎಂಚಿನ ಕತೆ ಬರೆಪಲ್ ಪಂಡ ಸರ್ ಆತು ಸೋಕದ ಕತೆ ಸರ್ ಸರ್ ಅವು ಈ ಲಹರಿನ ಅಡ್ರೆಸ್ ತೂಚಿపోయారు పోర్చి నీకు దాదా వెల కొట్టి నేను నీకు దాదా ఇర్సలే మన్ పందే నీకు దాదా వెల కొట్టి నేను నీకు దాదా వెల కొట్టి నేను నీ పాత్రొచ్చు మాస్టర్ పనపనకెళ్ళి కుల్లో కుల్లో ಸರ್ ಸರ್ ಹಾಕೋಯ್ತು ಸರ್ ಅವೇ ಆ ಪಂಡಿತೆ ಲಾರಿ ಲಾರಿ ಲೆಜಿ ರಿಕ್ಷಾ ಲೆಜಿ ರಂಜು ಪೋಪರ ಮಾಸ್ಟ್ರೆ ದಾಯ ಮಂಡ ತಿನ್ ಪರಿ ಇನ್ನ ಬೇಲೆ ಅಂಡತಿ ಪೋಲೆ ಪೋಲೆ ಸರ್ ಒಂದು ನಿಮಿಷ ಸರ್ ಬಲೆ ಇಂದ ಇರ ಬುಕ್ ಅಲ್ಪ ಬೂರ್ದಿತ್ತು ಬಲೆ ಇಂದೆ ಮಾಸ್ಟ್ರೆ ಇರೆ ಕೊಡಂಜಿ ಪುದರ್ ಪಂಡರತೆ ಮಾಸ್ಟ್ರೆ ಸಾರಿ ಸಾರಿ ಬಲೆ ಇಂಕಿತ ವಾ ಕತೆಲೆ ಬರ್ಚಿ ಇಂಕಿ ಇಲ್ಲ ತಿಕ್ಕಿನ ಮರ್ಯಾದೆ ಯಾವ ಬರ್ಪ ಬಲೆ ಒಲೆ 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 ಒಲ್ತು ಮಾತ ಬರ್ಪನ ಮಾತ ಓ ಇನ್ನ ಸೆಂಟಿಮೆಂಟ್ ಬರ್ಚಿ ಪೋಲಿ ಕುಲ್ಲು ಕುಲ್ಲು ಈಡಿ ಕಟ್ಟೋಡು ತೂಪು ಕುಲ್ಲು ತೂಪಲಾಲು ಒಂದ್ಸಾರ ಬೀಡಿ ಆಡು ಏನು ಅಂಗಡ್ದಂಚಿ ಪೋತು ಬರ್ಪೆ ಗೊತ್ತಾಡ ಬಂದಾಗ ಒಂದ್ಸಾರ ಬೀಡಿ ಆಡು ಗೊತ್ತಾಡದ ಕತೆ ಬರೇ ಪಲ್ ಕತೆ ₹5 ಖರ್ಚಿ ಕಾಸ್ಲ ಇಜ್ಜಾನ ಕತೆ ಬರೇ ಪಲ್ ಕತೆ ಸಕ್ಕರೆ ಬರೆದು ತುಲಾ ಬಾಯಿಡು ಕಂಡುದು ತುಲಾ ಅಪಗ ಚೀಪೆ ಓಲುಪ್ಪುಗೆ ಕೈಪೆದ ಬದುಕುಡೋರ ಕೈತಡೆ ಬರಯ ಪುರ ಅಪ್ಪೆ ಬೇನೆ ಬೇಜಾರಿಗೆ ಕಲ್ಪುಲಯ ಜೀವನುಡು ಅನುಭವ ಪಾಠ ಸೋತುಂಡಲ ಗೆಲ್ಪುವಯ ದೇವೆರೆಯ ನೇತ್ರ ಬಾಲೆ ನೇತ್ರ ಮಾಸ್ಟ್ರೆ ಲಕ್ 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 ಬಾಲೆ ನೇತ್ರ ನೀ ಕೊಂಚ ಗುಡ್ ನ್ಯೂಸ್ ಉಂಟು ದಾದಿ ಮಾಸ್ಟ್ರೆ ಈ ಬರತಿನ ಪನಿ ಪನಿ ಬರ್ಸ ಕತೆಕ್ ರಾಜ್ಯ ಮಟ್ಟೋಡು ಪ್ರಥಮ ಸ್ಥಾನ ತಿಕ್ಕತೀನಿ ಖುಷಿ ಆತ ಖುಷಿ ಆತ ಮಾತ ಕೊಟ್ಟು ವೈರಲ್ ಆತನು ನಿನ್ನನೆ ಸುದ್ದಿ ಆ ಲಹರಿ ಪಂಡೆ ಏರೆಂದು ಅಂಡ ಎರೇಗ್ಲ ಲಹರಿ ಈಯೇ ಪಂದ್ ಎರೇಗ್ಲ ಗೊತ್ತಿತ್ತು ದಯಪಂಡ ಈ ನಿನ್ನ ಕಾವ್ಯ ನಮ್ಮನು ಲಹರಿ ಪಂದಿತ ಆ ಲಹರಿ ಈಯೇ ಪಂದ್ ಗೊತ್ತುಪ್ಪುನಿ ಈ ನಿನ್ನ ಮಾಸ್ಟರ್ ಗೋವರ್ಧನ್ ಮಾಸ್ಟರ್ಗೆ ಮಾತ್ರ ಮಸ್ತ್ ಖುಷಿ ಅಂಡ್ ಬಾಲೆ ಅಂಡ ನೇತ್ರ ಆತು ಶೋಕದ ಬುಧರು ನೇತ್ರ ಅವೇನು ಬಿಡ್ದು ಇನ್ನಿನ್ನ ಕಾವ್ಯ ನಮ್ಮನ್ನು ಲಹರಿಂದ ಆಯ್ದಿತ್ತ ಬಲ್ಲೆ ಆತ ಆತು ಶೋಕದ ಪುದರ್ ಪುರ್ಲುದ ಪುದರ ನೇತ್ರ ಅವೇನು ಬಿಡ್ದು ಲಹರಿ
ಬರ್ತಾ ಇದೀಯಾ ಯಾ ನಿಂದನಕ್ಕೇನೊಂದಿಲ್ಲ ನೇತ್ರ ಲಹರಿ ಪಂದದ ಇದೀಯಾ ಮಾಸ್ಟ್ರೆ ಎನ್ನ ಪಪ್ಪಗ ಯಾನ್ ಕತೆ ಬರೆಪುನ ಇಷ್ಟೇಜಿ ಮಾಸ್ಟ್ರೆ ಯಾನ್ ಪೀಡಿ ಕಟ್ಟುಡಿಗೆ ಮಾಸ್ಟ್ರೆ ಎನ್ನಮ್ಮನ ಯಾನೇ ಕೆರ್ನಿಗೆ ಮಾಸ್ಟ್ರೆ ಶಿವಾಲೆ ಜಿ ಯಾರಿನ್ ದರಿದ್ರ ಮಾಸ್ಟ್ರೆ ಯಾರಿನ್ ದರಿದ್ರ ಶಾರದ ಮಾತೆ ಹೆಂಗೆಟ್ಟ ಪ್ರತಿಭೆ ಕೋರಿಯರ್ ಮಾಸ್ಟ್ರೆ ಆರು ಮಾತ್ರ ಕಣ್ಣು ಮುಚ್ಚಿದೆ ಬುಲ್ಪರಬಿ ಲೈಕ್ ದಾಯಕ ಟೆನ್ಷನ್ ಮನ್ಪ ದ ಪ್ರತಿ ಒಂಜಿ ಸಾಧಕೇರ್ನ ಪಿರೋಡ್ಲ ಒಂಜಿ ಬಂಗದ ಕತೆ ಉಂಡೆ ನಮ್ಮ ರಾತ್ರಿ ಅಣ್ಣ ಬಂದು ಏಪಲ್ ಬೇಜಾರು ಮಲ್ತು ಬುಲ್ರಬಲ್ಲಿ ದಯಪಂಡ ನಮಕ್ ನಕ್ಷತ್ರ ಅಂತ ಉಪ್ಪುನ ಭಾಗ್ಯ ದಿಕ್ಕ ಅಂತ ಏರು ಈ ಗೋವರ್ಧನ್ ಮಾಸ್ನ ಶಿಷ್ಯದಿ ದಾಲ ಟೆನ್ಷನ್ ಮಲ್ಪಡ್ಚಿ ಈ ಒಂಜತ್ತು ಒಂಜಿ ದಿನ ಬಾರಿ ಮಲ್ಲ ಜನ ಅಪ್ಪ वाह क्या सीन है पतले दे पतले अल्ल केप्पे पतले नमगल्ನ ಅಲ್ನ ಕೆಪ್ಪೆ ನೈಸ್ ಉಂಡು ಒಂಚೂರು ಪತ್ತಲೆ ಅಲ್ನ ಕೆಪ್ಪೆ ಪತ್ತಲೆ ಅದೇ ಈ ಕತೆ ಬರೀಪುನ್ ಮಾತ್ರ ಇನ್ನ ಈ ವಹಿವಾಟ್ಲು ಉಂಡಾ ಇದು ಏತ್ನೆತ ಲಿಸ್ಟ್ ಲವ್ವರ ಸರ್ ನೇ ಇರು ಒಟ್ಟಾರೆ ಪಾತ್ರ ಹೊಡ್ತೀನಿ ಸರ್ ಇದು ಏರ್ ಸೆಟ್ಟಿಂಗ್ ಹೆಚ್ಚಿನ ಸರ್ ನೇ ಸರ್ ನೇ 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 ಯಾನಲ್ಲ ಗುರು ಯಾನಲ್ಲ ಗುರು ಗುರು ಅಬು ಗುರ ಪಪ್ಪ ಅರೆಗ ವಿದ್ಯೆ ಬರ್ನ ಗುರು ಪಪ್ಪ ಅಚ್ಚ ಮತ ಮನ್ ಕುಚ ಪಪ್ಪ ನೇತ್ರ ಮಲ್ಲೇಜ್ ಬಿಡು ಕೈ ದೆಪ್ಲೆ ಸರ್ ಇರು ಇಂದು ನೇತ್ ಬಲೆ ನಮಸ್ತೆ ಮಾಸ್ಟ್ರೆ ಮಸ್ತ್ ಖುಷಿ ಅಂಡ್ ಎಂಕ್ ಆಲೆ ಲಹರಿ ಪಂಡದು ಅಲ್ಲ ಇಲ್ಲಿ ಉಂದುವೆ ಪಂಡದು ಈರು ಪಂಡಿ ನೀಡ್ದವ್ರು ಹೆಂಗ್ ಗೊತ್ತಾಂಡ ದಯಪಂಡ ಈರಲ್ನ ಗುರು ಅತ್ತಿ ಥ್ಯಾಂಕ್ ಯು ವೆರಿ ಮಚ್ ಸರ್ ಅವಲ್ನ ಅಮ್ಮೇರ ನಮಸ್ತೆ ನಮಸ್ತೆ ಯಾನ್ ಮನೋಜ್ ಪಂಡ್ ಟೈಮ್ಸ್ ಇಂಡಿಯಾ ನ್ಯೂಸ್ ಪೇಪರ್ದ ಎಡಿಟರ್ ಇರ್ನ ಮಗಲ್ನ ಕತೆ ಓದಿ ಪನಿ ಪನಿ ಬರ್ಸ ಎಂಚಿನ ಅದ್ಭುತ ಕತೆ ಸರ್ ಎಂಚಿನ ಬರವಣಿಗೆಲ್ನ ಸಮಾಜಗೊಂಜಿ ಸಂದೇಶ ಕುರಿತು ಪರಿವರ್ತನೆ ಕನಪುನಂಚಿನ ಕತೆ ಅಲ್ಲ ಆಲ್ನ ಕತೆನು ಒಂಜಿ ಕುತೂಹಲ ಜಿಂಜಾತಿ ಎದುರ್ಕೊನಪುನಂಜಿ ಶೈಲಿ ಬರವಣಿಗೆ ಇಂಕ ಮಸ್ತ್ ಮಸ್ತ್ ಖುಷಿ ಅಂಡು ಸರ್ ಸಿನಿಮಾ ಮಲ್ತಂದಂಡ ನೇನೆ ಸಿನಿಮಾ ಮಲ್ಪಡು ಬಂದು ನಿರ್ಧಾರ ಮಲ್ತದ ಏನ್ ಬೈದೆ ಈ ಸಿನಿಮಾಗೆ ಏತ್ ಮಾತ ಖರ್ಚಾಪುಂಡ ಅವೇನ್ ಮಾತ ಯಾನೆ ತೂದು ನಿರ್ಮಾಣ ಮಲ್ಪಡು ಒಂದಿಲ್ಲ ಇಂದ ಸರ್ ಗೆತೊನ್ಲಿ ಬ್ಲ್ಯಾಂಕ್ ಚೆಕ್ ಇರಿಗೆ ಏತ್ ಅಮೌಂಟ್ ಬೋಡ ಆತು ಬರಲಿ ಸರ್ ಯಾನ್ ಕತೆಕ್ ಬಿಲೆ ಕಟ್ಟೊಂದಿಲ್ಲ ಎಂದು ಎನ್ನೊಚ್ಚಿ ದಯಪಣ್ಣ ಕಲೆಕ್ ಏಪಲ ಬಿಲೆ ಕಟ್ಟರೆ ಆಪಿಜೆಂದು ಸರ್ ಪತ್ತೊನ್ಲೆ ಸರ್ ಯಾನ್ ನ್ಯೂಸ್ ಪೇಪರ್ದ ಎಡಿಟರ್ ಆಯ್ನಿಡ್ದವರ ಎನ್ನ ಕರ್ತವ್ಯ ಯಾನ್ ಮಲ್ಪಡಪ್ಪು ಇರ್ನ ಮಗಳ್ದ ಒಂಚೂರು ಪಾತ್ರಲಿ ಬಾಲೆ ಪಪ್ಪನ್ ದಾದ ತೂಪಿನ ಮಗ ಯಾನ್ ಎರಡನೇ ಪಾತ್ರ ಬೈತೀನಿ ನಮಸ್ತೆ ನಮಸ್ತೆ ಇರ್ನ ಕತೆ ಓದಿಯೇ ಮಸ್ತ್ ಖುಷಿ ಅಂಡ್ ಗಾಡ್ ಬ್ಲೆಸ್ ಯು ಮಗ ಪನ್ಲಕ್ಕ ಇರ್ನ ಕತೆಕ್ ಕಾವ್ಯನಾಮ ಲಹರಿಂದ ಕೊಡ್ತಾರೆ ಇರ್ನ ನಿಜ ಪುದರ್ದಾದೆ ಮಗ ನೇತ್ರ ನೈಸ್ ನೇಮ್ ನೇತ್ರ ಪಂಡ ಕಣ್ಣು ಸಮಾಜದ ಒಂಜಿ ಕಣ್ಣ ಪಲ್ಸರ್ ಇಂಚಿಂತ ಮಗಲೇನು ಪಡೆಯವರೆ ಇರು ಭಾಗ್ಯವಂತೀರ್ ಪನ್ಲಕ್ಕ ಮಗ ಇರೆಗ್ ಕತೆ ಬರೆಯರ ಸ್ಫೂರ್ತಿ ಇರ್ ಮಗ ಪಪ್ಪ ಎನ್ನಂಚಿನ ಪಪ್ಪ ಏರೆಗ್ಲ ತಿಕ್ಕಾರ್ ಸರ್ ಏರೆಗ್ಲ ತಿಕ್ಕಾರ್ ಕಾಣ 4 ಗಂಟೆಗೆ ಲೆಕ್ಕವೇರ್ ಸರ್ 4 ಗಂಟೆಗೆ ಲೆಕ್ಕವೇರ್ ಸರ್ ಮಗ ಈ ಕತೆ ಬರೆಯೋಡು ಮಗ ಕತೆ ಬರೆದು ಮಲ್ಲ ಜನ ಓಡೋದು ಪನ್ಪುನಾರು ಎನ್ನ ಪಪ್ಪ ಕೆಲವರು ಕತೆ ಬರೆದು ಪೆನ್ನದ ಶಾಯಿ ಖಾಲಿ ಅಪ್ಪುಂಡು ಸರ್ ಹೊಸ ಪೆನ್ನ ಕಂತು ಕೊರ್ಪುನಾರು ಏನ ಪಪ್ಪ ದಿನಾಲ ಒಂಚೊಂಚಿ ಬಂಡಲ್ ಪೇಪರ್ ಕಂತು ಕೊರ್ಪೇರ್ ಸರ್ ಈ ಕತೆ ಬರೆಪ ಮಗ ಕತೆ ಬರೆದು ಒಂಚೊಂಚಿ ದಿನ ಮಲ್ಲ ಕತೆಗಾರ್ತಿ ಹಬ್ಬ ಬಂದು ಪನ್ಪುನಾರು ಏನ ಪಪ್ಪ ಸರ್ ಇಂಗ್ಲಿಕ್ ಮಸ್ತ್ ಬಡ ಬಂದು ಸರ್
ಮನಸ್ ಮನ್ ಬರ್ಲ ಕಾಸಿಂಚು ಸರ್ ಬೀಡಿ ಕಟ್ಟದೆ ಪನ್ಸಿಂಚೋಡ್ ಸರ್ ಆತ ಬಂಗ ಇತ್ತಂಡಲ್ಲ ಏನ ಪೊಪ್ಪೊಲ್ಲಿರದೆ ರಾತ್ರಿ ಪಗೆಲು ಬೀಡಿ ಕಟ್ಟದು ಏನನ್ ಸಾಕು ಸರ್ ಯಾನು ಜೋಡಿ ಬೀಡಿ ಕಟ್ಟರೆ ಪೋಂಡ ನೆರ್ಪೇರ್ ಸರ್ ಎಂಕ ಅಂದ ಮಗ ಈ ಬೀಡಿ ಕಟ್ಟರೆ ಬಲ್ಲಿ ಮಗ ಈ ಕತೆ ಬರೋಡು ಮಗ ಕತೆ ಬರೋದು ಮಲ್ಲ ಜನ ಹುಡುದು ಪನ್ಪುನಾರು ಏನು ಪಪ್ಪ ಎಂಕೆನ ಪಪ್ಪಲಾರೆ ಎಂಕೆನ ಅಮ್ಮಲಾರೆ ಸರ್ ಪೊಕೆನ ಪಪ್ಪಲರತೆ ಅರೆ ಏಪಲ ಪನ್ಪುನ್ ಸರ್ ಯಾನಿ ಇಲ್ಲದ ಮಹಾಲಕ್ಷ್ಮಿಗೆ ಸರ್ ಎನ್ನಂಚಿನ ಪಪ್ಪ ಏರಿಗ್ಲ ದಿಕ್ಕಾಯರ್ ಸರ್ ಏರಿಗ್ಲ ದಿಕ್ಕಾಯರ್ ಯಾನಿ ನಿಕ್ಲ ಪನ್ಪೆ ಸರ್ ಎನ್ನ ಕತೆಗೆ ಸ್ಫೂರ್ತಿ ಎನ್ನ ಪಪ್ಪ ಸರ್ ಗ್ರೇಟ್ ಸರ್ ಗ್ರೇಟ್ ಈ ಬಡಪತ್ತಡ್ಲ ಈ ಬಾಲೆಗೆ ಅಪ್ಪೆ ಆದು ಅಮ್ಮೆ ಆದು ವಿದ್ಯಾಭ್ಯಾಸ ಕೊರದು ಅಲ್ಲ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊರೊಂದುಲರತ ನಿಜವಾದ್ಲ ಈರೇನ್ ತುಂಡ ರಡ್ಡು ಕೈನ್ಲ ಜೋಡಿ ಅದು ಕೈ ಮುಗಿ ಕಂದಾಪುನು ಕಲೆ ಮಾತೆರೆಲ್ಲ ಕೈ ಬೀಜಾದ್ಲೆಪ್ಪುನು ಅಂಡ ಒಲಿಯುನು ಕೆಲವೇ ಅಂಚಿಂತವಲು ಈರ್ನ ಮಗಲ್ಲ ವರ್ತಿ ಕೆಲವೇರು ಕಾಸುಗೋಸ್ಕರ ಕಲೆಯನ್ನು ಮಾರುವೇರು ಅಂಡ ಕಾಸು ಎಪ್ಪಲ ಶಾಶ್ವತ ಅತ್ತು ನಮ್ಮ ಕರೆನ್ಸಿ ನೋಟುಡೆ ಬರೆತನು ಐ ಪ್ರಾಮಿಸ್ ಟು ಪೇ ದ ಬೇರರ್ ದ ಸಮ್ ಆಫ್ ರುಪೀಸ್ ಪಂಡ ಏರ್ನ ಕೈಟ್ ಏತು ಪೊರ್ತು ಉಪ್ಪೆನ ಅಕ್ಲೆಗ ಆ ಮೌಲ್ಯ ಕೊರ್ಪೆ ಬಂಡ ಐದು ಒಕ್ಕ ಏರ್ನ ನದನ್ನ ಅಂಡ ವಿದ್ಯೆ ಎಪ್ಪಲ ಅಂಚತ್ತು ಸರ್ ಕಲ್ತಿನ ವಿದ್ಯೆ ಎಪ್ಪಗ್ಲ ಶಾಶ್ವತ ನಮ್ಮದು ಕಲ್ವೆ ಕಂಡೆ ಪಂಡ ಪಣವು ಬದ್ದೈ ಬಂಗಾರು ನೇನು ಮಾತ ಕಣೋಲಿ ಆಂಡ ವಿದ್ಯೆನ ಕಲ್ಪ ಕಂಡರೆ ಸದ್ಯನೇ ಇಜ್ಜಿ ಇರ್ನ ಮಗಲು ಶಾಶ್ವತ ಶಾರದಾ ಮಾತ್ರನ ಪುತ್ರಿ ಸರ್ ಈರ್ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊರೊಂದಿಲ್ಲ ನಿಜವಾದ್ಲ ಈರ್ ಗ್ರೇಟ್ ಸರ್ ಸರ್ ನನ್ನ ಈ ಇಲ್ಲದಾದ ಈ ಬಡಪತ್ತದಾದ ಮಲ್ಲ ಬಂಗ್ಲೆಡ್ ಕುಲುದು ಆರಾಮಡ್ ಜೀವನ ದೆಪ್ಪುಲಿ ಸರ್ ನೆಕ್ ಮಾತ ಕಾರಣ ಬರ್ಪೆ ಸರ್ ನೇತ್ರ ಗುಡ್ ಲಕ್ ಯಜಮಾನ್ರೆ ಇತ್ತೆ ಪಿಕ್ಚರ್ ಮಲ್ಪೆರೆ ಪಿದಾಡಿಯರತ ಈರ್ನ ಮಗಲೆಗ್ ರಾಜ್ಯ ಪ್ರಶಸ್ತಿ ದಿಕ್ಕಿದಿನ ಕತೆ ಪನಿ ಪನಿ ಬರ್ಸ ಕುಲೋಂದು ಓದುಲೆ ನನ್ನ ಅಂಡಲ ಈರ್ನ ಮಗಲಿನ ಅರ್ಥ ಮಂತೊಂಡ್ಲೆ ಎಂಚಿನ ಅರ್ಥ ಮಲ್ಪೋರ ಪಪ್ಪ ಪಪ್ಪ ಯಾನ್ ಪಾತೇನಿರ್ತಲ್ಲ ತಪ್ಪಿತ್ತನೆ ಪಪ್ಪ ತಪ್ಪಿತ್ತನ ನನ್ನ ಮಾಪನ್ ಬರತ್ತೆ ಪಪ್ಪ ಪಪ್ಪ ಸುಳ್ಳು ಬನ್ನಿ ಬಾಲೆ ನಿನ್ನನ್ನು ಪುಗಾರ್ದೇವಲ್ಲ ಬಾಲೆ ನಿಕ್ಕೇನು ಪೆನ್ನು ಕಂತು ಕೊಡ್ತೇವಲ್ಲ ಏಪದೆ ಬಾಲೆ ನಿಕ್ಕೇನು ಏಪದೆ ಬಾಲೆ ನಿಕ್ಕೇನು ಮಹಾಲಕ್ಷ್ಮಿ ಬಂತೀನಿ ಅನ್ನು ಬಾಲೆ ಯಾಕಲ್ಲ ದಾಯ ಸುಳ್ಳು ಬನ್ನಿ ಬಾಲೆ ಏನಂಚು ನಮ್ಮಿ ಏನಾಗ್ಲ ತಿಕ್ಕೇನ ಬಲೆ ದರಿದ್ರ ಅಮ್ಮೆ ದರಿದ್ರ ಅಮ್ಮೆ ತಪ್ಪು ಬಾಲೆ ಎನ್ನ ಇಲ್ಲಲ್ಲಿ ಇಂಚಿನ ಒಂಜಿ ಪ್ರತಿಭೆ ಉಂಡೊಂದು ಗೊತ್ತಿದ್ದದೆ ಮೋನೆ ತಪ್ಪಂತೆ ಬಾಲೆ ಮುಲ್ಪರ ಬಲ್ಲಿ ಪಪ್ಪ ಪಪ್ಪ ಇದಾದ ತಪ್ಪು ಮಾಡಿ ಸರ್ ಪಪ್ಪ ಮುಲ್ಪುತ್ತಾಯಿ ಪಪ್ಪ ಇರು ಪಪ್ಪ ಮುಲ್ಪೋಜಿ ಪಪ್ಪ ನಕ್ಲೆ ಪಪ್ಪ ನಕ್ಲೆ ಬಾಲೆ ದೂರ ಬಾಲೆ ಪಪ್ಪ ಬೀಡಿ ಒಂದ್ಸಲ ಬೀಡಿ ಹೊಡತೆ ಪಪ್ಪ ಎನ್ನನ್ನು ತೈವ ಕಟ್ಟದ ಆತನ್ ಪಪ್ಪ ನನ್ನನ್ನು ತೈವ ಬಾಕಿ ಪುನ್ ಪಪ್ಪ ರಪ್ಪ ಕಟ್ಟದ ಕೊಪ್ಪೆ ಪಪ್ಪ ಅವೇ ಬಾಲೆ ಇದೇ ಬಲ ಬಾಲೆ ಇದೇ ಬಲ ಬಾಲೆ ಇದೇ ಬಲ ಬಾಲೆ
ನನ್ನರ್ದು ಬೊಕ್ಕ ನಿನ್ನ ಕೈಟ್ ಇರೆಲ ಪುಗೆರಲು ಉಪ್ಪಿರ ಬಲ್ಲಿ ಬಾಲೆ ನನ್ನರ್ದು ಬೊಕ್ಕ ನಿನ್ನ ಕೈಟ್ ಪೆನ್ನಲ ಬುಕ್ಕುಲು ಒಪ್ಪೊಡ್ಬಾಲೆ ಪಪ್ಪ ಹರಿಣಿ ಕಲಾವಿದರು BC ರೋಡ್ ಮೊಕಲ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ನಮ್ಮ ತೀರ್ಪುಗಾರನಾದ ಪಾತ್ರ ತೂಕ ಶ್ರೀ ವಿಜಯಕುಮಾರ್ ಕುಡಿಯಾಲ್ ಬೈಲ್ ಅಣ್ಣ ಇರ್ನ ಅಭಿಪ್ರಾಯ. ಒಂದು ನಾಟಕ ಅರ್ನ ಮಗಲ್ನ ಪಾತ್ರ ಮಲ್ದಿನ ಪುದರ ಸುಭಿಕ್ಷಾ ಭಂಡಾರಿ ಸುಭಿಕ್ಷಾ ಭಂಡಾರಿ ಅದ್ಭುತ ನಟಿ ಅದ್ಭುತ ನಟಿ Thank you, sir. ಅದ್ಭುತ ನಟಿ ಅವೇ ಕಣ್ಣ ನೀರು ಬರ್ಪಾಯರು ಒಂಜಿ ಸಂಸ್ಕಾರ ಇಜ್ಜಂದಿನ ಅಮ್ಮೆ ಮನುಷ್ಯತ್ವ ಮಾನವೀಯತೆ ಇಜ್ಜನ್ನ ಅಮ್ಮೆ ಒಂಜಿ ಕಂಟ್ರಿ ಅಮ್ಮೆ ಎಂಕೆ ಪೊಗ್ಗುದು ರಡ್ಡು ಪೆಟ್ಟು ಬಾಡ್ಗ ಅಂದಾತ ನೀರಿಗೆ ಅರುಣರಿಗೆ ಸೂಪರ್ ಮಲ್ದಾರ ಅರುಣರು ಎಡ್ಡೆ ಮಲ್ದಾರ ಮೇರ್ಲ ಇರು ಕಾನೇಶ್ಮಾರಿ ಲೆಕ್ಕ ಬರ್ಪುನ ಮಾಸ್ಟ್ರ್ ಕುಡೋಂಜಿ ಮಾಸ್ಟ್ರ್ ಮೇರ್ ನಮ್ಮ ವಿನಾಯಕರ್ ಇಂಚ ಉಪ್ಪೋಡು ಅಂತ ಪನ್ಪುಂಡು ಎಂಜಿನ ಐ ಕೊಂಚ ಫಿನಿಶಿಂಗ್ ಉಪ್ಪೋಡು ಫಿನಿಶಿಂಗ್ ಒಂಜೆ ಡೈಲಾಗಡ್ ಮನಸ್ಸು ಪರಿವರ್ತನೆ ಆಪುಂತಲ್ಲ ಒಂಜೆ ಡೈಲಾಗಡ್ ಐ ಕೊಂಚ ಫಿನಿಶಿಂಗ್ ತಿಕ್ಕಂಡು ಈ ಟೋಟಲ್ ನೆಕ್ ಅದ್ಭುತ ಒಂದು ಸ್ಕ್ರಿಪ್ಟ್ ಖುಷಿ ಅಂಡ್ ಇಂಚ ಉಪ್ಪೋಡು ಒಂಜೊಂಜಿ ಬರ್ಪಿನ ತಂಡೋಲು ಇಂಚಿನ ಕೊರಂಡ ಎಂಕ್ಲೆಗ್ ಯಾನು ಗಣೇಶಣ್ಣೆ ಫಸ್ಟರೆ ಕಾಪಿ ಕಟ್ರೆ ಪಾತ್ರೆ ಕೊರ್ಪಾರ ಅಂದೇನಿ ಎಂಕ್ ಕೊರಡೊಂದು ಕಾತೊಂದಿತ್ತೇನು ಎಂಕೆ ಪನೋಡು ಒಪಿನಿಯನ್ ಬಂದು ಎಂಕೆ ಪನೋಡು ಒಪಿನಿಯನ್ ಬಂದಿತ್ತು ಇಂಚಿನ ಸ್ಕ್ರಿಪ್ಟ್ ಖುಷಿ ಆಪನ್ ಅಂಡ ಆರು ಸುಭಿಕ್ಷಾತೆ ಸುಭಿಕ್ಷಾ Thank you, sir. ಸೂಪರ್ ಅಮ್ಮೆ ಮಗಳನ್ನ ರಡ್ಡ ಈರ್ನ ಆ ರಗಡ್ ಒಂದು ಉಂಡತೆ ಆ ಸ್ಟೈಲ್ ಇರ್ ಮಲ್ಪುನ ಬೊಬ್ಬೆ ಬಾಡ್ರೆ ಇಜ್ಜಿದುಲ್ಲ ಇರ್ ಬಾರಿ ಕೂಲ್ ಅದ ಎಂಜಿನೆ ಒಂಜಿ ಸ್ಯಾಡಿಸ್ಟ್ ಲೆಕ್ಕ ಮಲ್ದಿನ ಗೊತ್ತಾಂಡವು ಅವು ಅಲ್ತೆ ಬೈದಿನ ಪ್ರಸಾದ ಗೊತ್ತಾತ ಅವು ಈಜಿನ ಸಾಧ್ಯ ಇಜ್ಜವು ಬಟ್ ಖುಷಿ ಅಣ್ಣ ರಡ್ಡು ಪಾತ್ರ ಇದಾಳ ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಒಂದು ನಾಟಕ ಎಂಗ್ಲ ದಿನಾಲ ಕಾಪುಣು ಈ ನಾಟಕ ಯಾಪ ಬರ್ಪುಣು ಒಂದು ಅರುಣೆ ಒಂಜಿ ಕಂಟ್ರಿ ಬಂಡ ಕಂಟ್ರಿ ಇಂಚಿನ ಅಮ್ಮೆ ತಿಕ್ಕೇನೆ ಅಲ್ಲಿಂದ ಆತನ ಇಂಕ ಸತ್ಯ ಮೂಲ ದಾಲ ಇತ್ತದನ್ನ ದಕ್ಕುದು ನಿಕ್ಕೆ ಅನ್ನು ಅವು ದಾಯಗಂಚಾಣ ಬನಗೆ ಅರುಣ ನಿನ್ನ ಅಭಿನಯ ಆತ್ ಮುಟ್ಟುದು ಕೈತಡೆ ಸೂಪರ್. ಒಂಜಿ ಕಲಾವಿದ ನಿಮಿತ್ತ ಅವಳು ನಾಟಕ ಅಂದು ಗೊತ್ತಿದ್ದದಲ್ಲ ಬೆಚ್ಚ ಮಲ್ಪೋತ ಬೆಚ್ಚ ಆಪಿಲಕ ಮಲ್ಪೋತ ಅವು ನಿನ್ನ ಅಭಿನಯ ಅವಳು ಕಲಾಭಿಮಾನಿಗೆ ಮುಟ್ಟದನ್ನೊಂದು ಅರ್ಥ ಪ್ರತಿ ಜೋಕುಲಲ್ಲ ಒಂಜಿ ಸುಪ್ತವಾಯಿನ ಪ್ರತಿಭೆ ಪುಣ ఆయన ಅರ್ಥ ಮಲ್ತಾನ ಅಪ್ಪೆಮ್ಮನ ಕರ್ತವ್ಯ ಓವಾನ್ಲ ಒಂಜಿ ಬಿದಟ್ಟು ಅಕ್ಕಳ ಸಂಗೀತನ ನೃತ್ಯನ ಅಂಚೆನೆ ಅಭಿನಯನ ಬೇತೆ ಬೇತೆ ಮರ್ಗಿಲ್ ಅಕ್ಕಳನ್ನ ಒಂಜಿ ಓದುನೆಟ ಓವಾನ್ಲ ಒಂಜಿ ಪ್ರತಿಭೆ ಉಂಡೆ ಪ್ರತಿ ಜೋಕುಲ್ಡಲ್ಲ ಐನು ನಮ್ಮ ಅರ್ಥ ಮಲ್ತಂದು ಆ ಪ್ರತಿಭೆಗೆ ಅವಳು ಫಲ ಕೊರಡುಂದಾಂಡ ಆ ಪ್ರೋತ್ಸಾಹ ಕೊರಡು ಪನ್ಪಿನ ಒಂಜಿ ಸಂದೇಶವನ್ನು ಕೊಡ್ತಾರೆ ನಿಕ್ಲು ಆಯ್ತಾ ಒಟ್ಟಿಗೂ ಎಂಕ್ಲ ಹರೀಶ್ ಯಾನು ನೆತ್ತ ಗೋವುದ ಡಾಕ್ಟರ್ ಬತ್ತಿ ನಿಂದೇನಿದ್ದೀನಿ ಬಕ್ಕ ಗೊತ್ತೆ ಎಂಕ ಕಾನೇಶ್ ಮರಿದ ಅಂದು ಬ್ಯಾಗ್ ಬತ್ತವನ್ನಾಗ ಅಂದು ಬ್ಯಾಗ್ ಬತ್ತವನ್ನ ಐಟ್ ಇಂಜೆಕ್ಷನ್ ಪೆತ್ತದ ಅಂಚೆ ಎಣ್ಣೆ ಐದು ಬಕ್ಕ ರಾಕ್ ಪ್ರಬುದ್ಧ ಕಲಾವಿದ ಆಯ್ತಾರು ಫಸ್ಟಿಗೆ ಚಾಪರ್ಕ ತಂಡಗು ಬರಡೊಂದು ಭಾರಿ ಆಸೆ ಇತ್ತು ಎಂಕಲೊಟ್ಟಿಗೂ ಅರ್ನ ಆಸೆಗೆ ತಕ್ಕರಡು ಮೂಜಿ 4 ಸರ್ತಿ ಎಂಕಲೊಟ್ಟಿಗೂ ಒಟ್ಟಿಗೂ ಸೇರಿದ ಅಭಿನಯ ಮಲ್ದೆ ರಾಕ್ ಎಡ್ಡೆ ಕಲಾವಿದ ಅದು ಪರಿವರ್ತನೆ ಆಯ್ತಾರು ಮೂಮೆಂಟ್ ಬೊಕ್ಕ ಒಂಜಿ ಆ ನೈಜತೆಗೆ ಮಸ್ತ್ ಕೈತಾಲು ಇತ್ತೆ ಉಲ್ಲೇರಾರು ಒಂಜಿ ಪಕ್ವವಾದ ಒಂಜಿ ಎಡ್ಡೆ ಅಭಿನಯ ಕೊರ್ಪಿನ ಸಾಮರ್ಥ್ಯ ಐತೆ ರಾಕೇಶ್ ಗುಂಡು ಬೊಕ್ಕ ವಿನಾಯಕನ ಬಗ್ಗೆ ಪನ್ರೆ ಜರ್ನ ಬಂಜೆ ಕತೆ ಪನ್ಬೋದು ವಿನಾಯಕ್ ಇರೋ ಬತ್ತದ ಪಣ್ಣ ಪಾತ್ರ ಬರೋಂಡತೆ ಅವು ಭಾರಿ ಕರೆಕ್ಟ್ ಪರ್ಸನ್ ಇರೊಂಜಿ ಪತ್ರಿಕೆದನ ಒಯ್ತಾನ ಒಂಜಿ ಮಲ್ಲ ಪರ್ಸನ್ ಬತ್ತಿಲಕನೆ ಆತ ನಾವು ಸೂಕ್ತ ಮಾತ ಪಾತ್ರಗಳ ನಿಕ್ಲು ಮಾತಿರ್ಲ ಸೂಕ್ತ ಅದು ವಿಶೇಷವಾದ ನಮ್ಮ ಭಂಡಾರಿ. ಥ್ಯಾಂಕ್ ಯು ಸರ್. ಅಂಚಿನ ಟೋಟಲಿ ಬಲೆ ಬುಲಿಪಾಲೆಗೆ ಒಂಜಿ ಸಾರ್ಥಕ ನಿಕ್ಲು ಕಾಮಿಡಿಯನ್ಸ್ ವರಾನೆ ಟರ್ನಾದು ಇಂಚಿನ ಪಾತ್ರ ಮಲ್ಪರಂದು ಜಗತ್ತಿಗೆ ತೋಚ್ಪಾಯಿಲೆ ಕಾರಣ ಈ ಒಂದು ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರ್ನಂಚಿನ ಸೂಪರ್ ಸೆ ಊಪರ್ ಪರ್ಫಾರ್ಮೆನ್ಸ್ ಅನ್ನು ಕೊರ್ನಂಚಿನ ಹರಿಣಿ ಕಲಾವಿದರು BC ರೋಡ್ ಮೊಕ್ಲಿಗೆ ಮಾತೆನ್ನಲ ತಾಟಿದ ಮಾನಾದಿಗೆ ಕೊರೆದು ಆಕ್ಲಿಗೆ ಎಂಕ್ಲ ಪನಂದಲ್ಲ
ಆಲ್ ದಿ ಬೆಸ್ಟ್, ಶುಭವಾಗಲಿ. ಈ ಲೇಸಿಗೆ ಈ ಪಂತಗೂ ಒತ್ತು ಸಹಕಾರವನ್ನು ಕೊಡ್ತೇವೆ. ಅಮೃತ್ ನೋನಿ, ಅರುಣಾ ಮಸಾಲ, ಹಾನ್ಬಾಲ್ ಚಿಕ್ಕಿ, ಅಂಚನೆ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಮಾತಾ ಪ್ರಾಯೋಜಕರಿಗಳ ಎಂಕಲ್ನ ಮೋಕ್ಯದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಲ್ಲ. ಈ ಒಂಜಿ ಪಂತೊಡು ಅದ್ಭುತವಾಯಿನಂಚಿನ ತೀರ್ಪುನು ಕೊರ್ಪಿನಂಚಿನ ರಡ್ಡು ಜನ ಮಾನಾದಿಗೆದ ತೀರ್ಪುಗಾರರ ನಕ್ಲೆಗ್ಲ ಗೌರವದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಲ್ಲ. ಇನಿ ಈ ವೇದಿಕೆ ಮೇಲೆ ಬತ್ತದು ರೋಮಾಂಚಕಾರಿ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಸರ್ವೆರೆಗೂ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಲ್ಲ. ಅಂಚನೆ ಈ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಸರ್ವ ಪ್ರೇಕ್ಷಕರಿಗೆ ನಿಕ್ಲೆಗೂ ಮೋಕ್ಯದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದಲ್ಲ. ಬಂದುಲೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ನೆತ್ತ ಬರ್ಪಿನಂಚಿನ ಸಂಚಿಕೆಡು ಕಲಾವಿದರು ಬರ್ಪೇರು. ನಮಕ್ ಮಾತ ರಂಜನೆಯನ್ನು ಕೊರ್ಪೇರು, ಒಟ್ಟಿಗೆ ಮನಸ್ಸಿಗೆ ಚಿಂತನೆಯನ್ನು ಕೊರ್ಪೇರು, ದಾದ ಕೊರ್ಪೇರು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.